ಎಂಕ ಅನ್ನನಕ್ಲಿ ಜಾನಿಯರೆ ನಿಕಲಾಂಡ ಶಾಲೆ ಬ್ರೋ ಬ್ರೋ ಅನ್ನದ ಆನಲೆ ಮಂಗೆ ಅಂತ ಕಟ್ಟೋಳು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ದೂರ పోందులే పండ panolibailg పోందులే ಅವಳೊಂಜೋ ಅಗೇಲು ಉಂಡೆ ಇಂಕ್ಲ ಅಂಚ ಅಪ್ಪ ಎದುರು ಪೋಯಿರಿ ಅಂಚ ಎಂಪಿರಾಡ್ಲೆ 2 ಗಂಟೆಗೆ ಎತ್ತರ ಬಂತೇರು 16 ಗಂಟೆ ಆ್ಯಂಡ್ ಚೂರು ಬೇಗ ಪಿದಾಡ್ಯಾ ಚೂರು ಬೇಗ ಪೋದು ಎತ್ತಂಡು ಎಡ್ಡೆ ಎತ್ತ ಬಂದು ಬಟ್ ಅವಳು ವೀಡಿಯೋ ಶೂಟ್ ಪಿದಾಡ್ದು ಮನ್ಕೊಲಿ ಇಲ್ಲಾಡ್ದು ಮನ್ಪೆರೆ ಇಚ್ಚತ್ತ ಮಸ್ತ್ ಟೈಮ್ ಆಂಡಿ ಆನ್ panolibailg ಪೋವಂದೆ ಒಂದು 5 ವರ್ಷನೇ ಆವ ಅಂದು ಮಸ್ತ್ ಟೈಮ್ ಆಂಡ್ ಐತೆ ನೆನಪಿಲೆಜ್ಜಿಂಕ್ ಅಲ್ಪ ಅಂದಿಲ್ಲ ಮಸ್ತ್ ಟೈಮ್ ಹಿಡ್ದು ಚೆನ್ನೊಂದಿತ್ತು ಒಂದು ಅಗಿಲ್ ಬಾಕಿತ್ತಂಡು ಪೋಡು ಪೋಡು ಉಂಡು ಅಡ್ಬೇಕು ಸೂತಿಗೆ ಬತ್ತಂಡು ಬೇರೆ ಬೇರೆ ಅಂಚೆ ಇನಿ ಟೈಮ್ ಬತ್ತಂಡು ಅವೇ ಪನ್ಪುನತ ಅವೇ ಒಂಜಿ ಒಡೆ ಪೋಪುಂಡಲ್ಲ ಎಂಚಿನದೇ ತೊಂಡಲ್ಲ ಈಗ ಒಂಚು ಟೈಮ್ ಬರೋಡು. ಆಯ್ತಾ ಹೋಗ್ತಾ ಒಳ್ಳಿದಲ್ಲ ಕೂಡ ಆರಾಮದಿಸಿದಲ್ಲ ಕೂಡ ಭಯ ಅವ್ನು ಬತ್ತಂಡು panolibailg ಹೋದ್ ಬತ್ತಾನ ಮೊಲ್ಟಿಕ್ಕೆಲ್ ಬನ್ನ ಪಿರಾ ಮೊಲೆನಲ್ಲೇ ತೊಂಬರ್ರೆ ಪೋಯ್ನಿ ಅವ ಅಲ್ಲೇ ನಡಕರ ಪೂಜಿಗೆ ಉದರ್ಸಿನ ಈಗ ಒಂದಿನ ಆಳು ಮೊಬೈಲ್ ಹೊತ್ತೊಂದು ಬರ್ಪುಣಿ ಗುಂಡಿತ್ತನಲ್ಲ ಗೊತ್ತಾಗ್ಜಲ್ಲಿ ಓಲ್ ಪೋಂಡಲ್ಲ ಉಂಡತಯ್ಯ ಮಾತಿರ್ಲ ಮೊಬೈಲೇ ಹೊತ್ತೊಂದು ಇಪ್ಪನಿತ್ತು ಚಾಟಿಂಗ್ ಡೇ ಬಿಸಿ ಯಾನೇನ ಕೈ ತೆಲ್ಕುಲದ ನಕ್ಲೆಂತ ತೂಪೆ ಅಕ್ಕಲ್ಲ ಆನುಲ್ ಪೊನ್ನುಲ್ ಪೂರ ಯಾನು ಓಡೆ ಪೋಂಡಲ್ಲ ಸೇರ್ದು ಯಾನಿಜ್ಜವ ಯಾನ್ ಪುಂಡ ರೀಲ್ಸ್ ನಿಪ್ಪೆ ಬಾಕಿದಾಗ ಮೋನೆ ತೂಪು ಅಂದು ಹಂಗೆ ಎಂಚಿನ ಬಾರ್ದೆ ರೆಂಚೊಂಡು ಅವೆನ್ ತೂಪುಂಡು ಅಂದು ಬೊಕೇರ ನಾನು ತೂ ತೆಲ್ತಿನ ನಕ್ಲೇನು ಮೋಲ್ದಾದೆ ತೆಲಿಪು ನೀಂದು ಅಂದು ಸಬ್ಸ್ಕ್ರೈಬರ್ ನಕ್ಲೇರೆಲ್ಲ ತಿಕ್ಕು ಇರತ್ತಾ ಆಗಲೇ ನಾನು ತೂ ತೆಲಿಪೇರು ಹೊರವ್ರ ಹೆಂಗೆ ತೆಲಿಪೇರಲ್ಲ ಬೋಡಿಗೆ ಆನೊಂಜಿ ದಿನ ನಮ್ಮ ಕಂಬಲ ಹೋಗೋಣ ತೆಲ್ತದ ನೇಕು ಆಲೆಂಜಿನ ತೆಲ್ತಂದು ಹೋಗೋಣ ಅಂತೀನಿ ಹಾಂ ನೀನು ಗೊತ್ತಿಜ್ಜ ನಮ್ಮ ಪೂರ ಒಟ್ಟಿಗೆ ಎತ್ತ ತೆಲ್ತೊಂದು ಹೋಗಿತ್ತ ನಮ್ಮ ಆಯ್ತು ಏರ ಬಾಯ್ಸ್ ಅದು ಎತ್ತೇರು ಆಲೆಂಚಿನ ತೆಲಿಪು ನಮ್ಮ ಅತಿಗೆ ತೆಲ್ತೊಂತೀನಿ ಅಪ್ಪ ಆಕಲೇನು ತೂದು ಪೋಂಡು ಆಕಲೇನು ನೀನು ಆಕಲೇನು ತೂ ತೆಲಿ ತೂ ಏರನ ಪಾತಿರ ನಿಪ್ಪ ಇಂಚ ಹೇಳ್ತ ನಿಪ್ಪ ಅದನ್ನು ತೂಪ ಅದನ್ನು ಆಕಲೇ ನೀನು ಆಕಲೇನು ತೂ ತೆಲ್ಪು ನಮ್ಮ ರೇತು ಸೈಡ್ ಪಾತಿರ ಹೇಳ್ತ ನಿಪ್ಪದು ಅದನ್ನು ಗೊತ್ತಿಪ್ಪುಜಿ ನಮ್ಮ ಪಾತಿರ ತೆಲಿಪು ಅಂಚ ಪುರ ಕತೆ ನನ್ನ ಅಪ್ಪ ಪೋಯಿನ ಅರಿತೆ ಇಲ್ಲ ಅಲ್ಲಿ ಎತ್ತದು ಚಾವರ ನಿಪ್ಪೇರು ಓ ಚಾವರ ನಿಪ್ಪೇರು ನಮ್ಮ ಒಂದೊಂದು ಕ್ವಶನ್ ಆಡಿರ್ತಲ್ಲ ಕಷ್ಟ ಇರ್ತದ ಅವಿತ್ತು ಮುಖ್ಯಂದ ಆದಿಪ್ಪುಂಡು ಅಪ್ಪಡ ಕೊಯ್ತಿಚ್ಚಿ ಈಕೋನು ರಡ್ಡು ಕಟ್ಟ ಪಜ್ಜಿರು ಉಂಟು ಎಷ್ಟೊಂದು ಮಾರೆ ಇಂಚ ಕತ್ತಲೆ ಕೂಡ ಬರಚು ಮಾಡಿದ್ವಿ ಕತ್ತಲೆ ನೀನು ಕಾಂಡ ಹೆಣ್ಮ ಗಂಟೆ ಇರ್ದು ಕಾಪುಜ್ಜಿ ದೊಂಬು ಬೋ ಇಷ್ಟೇನು ದೊಂಬು ಓದ್ತಿಜಿ ಮೊಲ ಅಷ್ಟೇ ಮಿಗ ತಂದುಲ್ಲಲು ಕರದರಿಪೇರೆ ಅಲ್ಲಿ ಅದರಿಪೆ ಜನ್ಮಲ್ ಕರ ಈ ಸರ್ತಿ ಈ ಹೆಂಗೆ ಪಂದು ಕೊರಡವ ಪಂಡ ಇವು ಅಂಚಿ ಪೋಡು ಇಂಚಿ ಪೋಡು ಕರ ಈ ಸರ್ತಿ ಯಾನೆ ದರ್ಪೋಡು ಮಾಮ ಅಂಡ ನಿಕ್ ಎಕ್ಕು ಲೆಕ್ಕ ಕಟ್ಟಿದಿಪ್ಪೇರ ಐಟಿ ಏತು ಬುಕ್ ಉಂಡಿಯಾ ಯಾನೆ ಈ ಸರ್ತಿ ಪ್ರೈಸ್ ಕುಂಟು ಕಟ್ಟು ಸರ್ತ ಪೋದು ಅರಿಪರ ಎಲ್ಲ ರಕ್ಷಾಬಂಧನ
ಅಂದೇ ತಂದಿಜಿ ರಕ್ಷಾಬಂಧನ ಮೊಳ್ಳು ಬಂದ್ರೆ ಅಲ್ಲ ಕಣ್ಣೆ ಅಲ್ಲೇ ನೀ ಕಣ್ಣೆ ಇಂಚೆ ಇಜ್ಜೇರಾ ಎಂಕಿಜ್ಜೇರ ಅನ್ನೇನೆ ಅಣ್ಣನ ಇಜ್ಜೆ ಇಂಚ ಅಣ್ಣನಕ್ಲೇನು ಬ್ರದರ್ ಏರೇನು ಅನ್ನೆ ಒಂಜಿ ದಿನ ಕೇರನ್ನಲ್ಲ ಅನ್ನೆ ತಿಕ್ಬೇರ ಬಾಡಿಗೆ ಅಣ್ಣನಕ್ಲಿ ಪರಲ್ಲ ಹತ್ಯ ಒಂಜಿ ದಿನಕ್ಕೆ ಬಾಡಿಗೆ ಇದೆತ್ತ ನೋಡಿ ಏರೇನು ಅಂಡಲ್ಲ ರಾಖಿ ಕಟ್ಟಾರೆ ಗಿಫ್ಟ್ ಕೊರೋಡಕ್ಕೆ ಮಾರ್ಕ ಅಣ್ಣನಕ್ಲಿ ಪರಲ್ಲ ಒಂದು ಅಬ್ಬಾ ಇನ್ನು ಅಕ್ಕ ಇತ್ತೆ ಅಕ್ಕ ಇಜ್ಜಲ್ಲ ಇಲ್ಲ ಲೈಕೆ ಬಂದು ನಾಳೆ ಅಕ್ಕ ಇತ್ತನ್ನ ಗೊತ್ತಾವುಜಿ ವ್ಯಾಲ್ಯೂ ಅಲ್ಲ ತೂಲಗೆ ಅಂದು ಎಡ್ಡೆ ಹತ್ತು ಬೊಕ ಪಜೀರ್ ಕೊಯ್ಯಂದು ಏಪಲ ಕೊಯ್ಪೆ ನೀನಲೆಗ ಹತ್ಯಾನು ಎಂತ ಇನ್ನ ಬ್ಯಾಗ್ ಏತು ಬುಕ್ಕೊಂಡು ಈ ತಿಕ್ಕಿನ ಎಡ್ಡೆ ಅಂಡಿಯಾ ಏನು ಕಂಟೆಂಟ್ ಹಾಕೊಂಡು ಈಚೆ ನಾನು ಒರ್ತಿ ಎಂಚಿನ ಬಾತಿರು ನೀ ಆಂಡು ಮರ್ಲೇರೆ ಗೋಳಿ ಸಾಯಾರು ಮರ್ಲೆ ಕಡೆ ಅಂದು ಅಂದು ನಿಂದಕ್ಕೆ ಏನು ಇರುತ್ತೆ ದಾದ ಅಣ್ಣ ತೂಲ ಅಂಚ ಗೊತ್ತಾಕೊಂಡವ ಪ್ರಸಾದ ಪತ ಅಲ್ಲ ಈ ಮಂಗೆ ಅನ್ಪಡ್ತಿ ನೀನರ್ದು ನಮ್ಮ ಹುಷಾರಿಲ್ಲೇರವ ಅರೆ ಅಮ್ಮಗ ವಿಡಿಯೋ ಇಂಚ ಪತ್ತಂದ ಪಾತೆರ್ ಒಂದಿತ್ತಂಡಲ್ಲ ಮನಿ ಪುಚ್ಚೇರಿ ಗೊತ್ತ ನನಗೆ ಇಜನೇತು ಪಾತೆರು 24 ಗಂಟೆ 24 ಗಂಟೆ ಬಾಯ್ ಟೇಕ್ ಕೇರ್ ಏನು ಪ್ರಸಾದನ ಐತೆನಾ ಗೈಸ್ ಆಗಿಲ್ದ ಪ್ರಸಾದ ಇಂದು ನೆಕ್ಸ್ಟ್ ಡೇ ನೆಕ್ಸ್ಟ್ ಡೇ ಇನ್ನು ರಕ್ಷಾಬಂಧನ ಮುಗಿದು 2 ದಿನ ಅಂಡು ಯಾನು ರಕ್ಷಾಬಂಧನ ಕೊನತ್ತು ಕಾತ್ಕೊಳು ಒಂದಿತ್ತೆ ಏತಿಕ್ವೇರೆಂದು ಮಿಗ್ದಿ ಕಟ್ಟಲೆ ಆತ ಈ ಎಂಕ ಕಟ್ಟುನ್ಯಾ ಅತಿ ಯಾನಿಕ್ ಕಟ್ಟುನ್ಯಾ ರಕ್ಷಾಬಂಧನ ಉಂಡು ಅಲ್ಲಯ್ಯ ಈ ಎಂಕ ಆರತಿ ಮನ್ಪಡು ಲೈವ್ ಅಲ್ಲ ರಕ್ಷಾಬಂಧನ ಕಟ್ಟೆ ಆರತಿ ಉಂಟು ಕಟ್ಟಿದ್ದೀರಾ ಎಂಕ ಅನ್ನನಕ್ಲಿ ಇಂಕಲಾಂಡ ಶಾಲೆ ಬ್ರೋ ಬ್ರೋ ಅನ್ನೋದ ಆನಲ್ಲ ಮಂಗೆ ಅಂತ ಕಟ್ಟೋರು ಕಟ್ಟಿದೆ ನನಗೆ ಇಚ್ಛೆ ಅಂತಲ್ಲ ಮಳ್ಳೆ ಅಜ್ಜಿ ಇಡಗೈಕು ರಾಕಿ ಹಾಕಿರ ವಾ ಮೋಳು ಯೂಟ್ಯೂಬರ್ಗೆ ನಿಂಗೆ ಗೊತ್ತು ಜೊತೆ ನಾನು ಕಟ್ಟು ಜೇರಿಗ ಯಾನು ಅನ್ನೆ ಒಂದು ಮಂಗೆ ಹಂಗೆ ಕುಚ್ಚಿ ಬಲ್ತದ ಜೇರೆ ಎಲ್ಲ ಕಟ್ಟನಾಗ ಕಟ್ಟುಚ್ಚಿ ಕಟ್ಟುಚ್ಚಿ ಯಾನು ಸ್ವೀಟ್ ಕೊಡ್ತೇನೆ ಜ್ಯೂಸ್ ಕೊಡ್ತೇನೆ ಅವು ಯಾನ್ ಕೊಡ್ತೇನೆ ಜ್ಯೂಸ್ ಮೋಸ ಇಲ್ಲ ಬಾಯ್ ಗೈಸ್ ಇದು ಗೈಸ್ ಇದು ಯಾನೇ ಜ್ಯೂಸ್ ಕೊಡ್ತೀನಿ ಜಂಬಡವ ಕೊಡ್ತಿಜಲ್ಲ ಅಂಬೈ ಯಾನ್ ಕೊಡ್ತೀನಿ ನಿಂಗೆ ವಾಪಸ್ 50 ರೂಪಾಯಿ 50 ರೂಪಾಯಿ 50 ರೂಪಾಯಿ ದೇವರೇ ಡ್ಯಾನ್ಸ್ ಆಡಿಕ ಮೇ ಬನ್ನಿ ಮನಿ ಮೇಡಮ ಮುಟ್ಟ ಬಯ್ಯ ಮುಟ್ಟ ನಾವು ನೀನು ಬುತ್ತಿಂಡು ಎಂತಾಂಡಿ ಇಪ್ಪಡು ಬುತ್ತಿರುಣಿ 400 ರೂಪಾಯಿಗೆ ನೀನೆಕ್ಕು ಆಫೀಸಿಗೆ ಹೋಗ್ತೀನಿ ಮಲ್ಲ ಗೈಸ್ ಮೋಲ್ ಫೋಟೋ ತೆತ್ತೊಂದಿಲ್ಲ ಎನ್ನ ಮೋನೆ ತೂತ್ಯಾನ್ ಕನ್ನಡಿದು ರಕ್ಷಾಬಂಧನ ಕಟ್ಟದು ಯಾನ್ ಜ್ಯೂಸ್ ಕೊಡಿ ರೈಸ್ಯಾನ್ ಅವು ಚಂಡಿಯಾರ ಬಲ್ಲಿ ನಾನು ಏತಿನ ನಿನ್ನ ಕೈ ಟಿಪ್ಪು ತುಕ ಒಂಜಿ ಎಲ್ಲ ಕಾಣೆ ಮುಟ್ಟೆ ಇಪ್ಪುನು 24 ಗಂಟೆ ಇಪ್ಪುನು ಬೊಕಂಚಿ ಬಜೆಟ್ ಬೊಕ್ಕ ಜೆತ್ ದೀಪನ್ ಬೊಕ್ಕಾನ ಬಂಗಾರದ ಮದ ಪಾಡು ಸತ್ಯ ನೀನು ನಾವು ಕಮೆಂಟ್ ಕೊಡ್ತೇವೆ ಅವು ನಮ್ಮ ಸಂಕೇತ ಮಸಾಲೆ ಮುರುಗ್ಗೆಯ ಬಾರಿದವಾ ಅತ್ತೆ ಚಾಪಾರಿ ಯಾರ ಗಂಜಿದೆ ದಾಯ ನೆರ್ಪು ನೀರು ಎಂತಿದ ಯಾನ್ ಸಾಬೂನ್ ಕೊನೆ ಯಾರ ಬೋತೀನಿ ನೀರು ಸಾಬೂನ್ ಇಜ್ಜಿ ಮುಲು ಎಲ್ಲದೆ
ಬೇಗಾರ್ ಪೋತೆ ಶಾಲೆ ತುಳಿ ಕಾಲೇಜಿಗೆ ಬರ್ತದು ನನ್ನ ಪೋದು ಕುಂಟಾರ್ದೆ ರೆಂಡಿಗೆ ನಿನ್ನ ನಾಮದಿ ತೇರ ನಂಗೆ ಕಮೆಂಟ್ ಕೊರ್ಪೇರಿದಲ್ಲ ಕೊರಡಿ ಇಪ್ಪತ್ತು ಗೈಸ್ ಮುಡೊಂದು ಉಚ್ಚು ತುಳು ಸೂಜಿ ಉಚ್ಚು ಬೈದನು ರಕ್ಷಾಬಂಧನಕ್ಕೆ ತುಜಿನ ಹೂ ಉಚ್ಚು ಬಗೆಲೆ ನಾನು ಕಪ್ಪೆ ಬತ್ತೊಂದು ಬತ್ತೀನಿ ಒಂದು ಇಜ್ಜಿ ಮಾರೆ ನೀನು ಹೆಂಗೆ ಪೋಡಿ ನಾನು ವೆರಿ ಡೇಂಜರ್ ಎಲ್ಲ ಸಾಧ್ಯ ಪೋನ ಮೀನು ದೊಂಕ್ಯಾರನ ಗೈಸ್ ರಕ್ಷಾಬಂಧನಾಗ ರಾಖಿ ಪೂರ ಕಟ್ಟ್ಯಾರ ಯಾನ್ ಪ್ರತಿ ವರ್ಷ ಏರಿಗ್ಲ ರಾಖಿ ಕಟ್ಟುಜಿ ಈಗೆಲ್ಲ ಅನ್ನೆಲ್ಲ ಇಜ್ಜಿ ಇತ್ತುಂಡಲ್ಲ ನಾನು ರಾಖಿ ಕಟ್ಟ್ಯಾರೆ ಪೋಪುಜಿ ಆಗಲ್ಲ ರಾಖಿ ಕಟ್ಟ್ಯಾರೆ ಬೋದು ಚಾಕ್ಲೇಟ್ ಕೇನು ಮತ್ತೆ ಇಜ್ಜಿ ಆತ ಟೈಮ್ಲ ಇಜ್ಜಿ ನಮಕ್ ಏರ್ಲ ಇಜ್ಜಿ ಇರ್ಬೇಕು ಅನ್ನೆ ಪಂದು ಏರ್ಲ ಇಜ್ಜಿ ಅಂಚ ಏರೆಗ್ಲ ಕಟ್ಟುಜಿ ರಾಖಿ ಕಾಲೇಜಿಗೆ ಬಂದಿತ್ತು ನಾಂಡ ಕಾಲೇಜ್ ಕೆಲವು ಕಟ್ಟುವರತ್ತೆ ಹಂಗೆ ಕಾಲೇಜಿಗೆ ಬಂದಾಗಲ ಏರೆಗ್ಲ ಕಟ್ಟಿದ್ದಿಚ್ಚಿ ಅಂಚ ಚಿನಿತ ವ್ಲಾಗ್ ಎಂಡ್ ಮನ್ಪೆ ನಾನು ನಿಕ್ಲೆ ನಾನು ವಿಡಿಯೋ ಇಟ್ಕೆ ದಿಕ್ಕು ಆಯ್ತು ಟೇಕ್ ಕೇರ್ ಬಾಯ್